ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 30/10/25 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕುಲು ಏನಿಕುಲಿತ್ತೆ ಮಸ್ತ್ ಸಾಧಾರಣವಾದ ಕೊಡಾಪುಂಡು, ಮಸ್ತ್ ಫ್ಯಾಷನಬಲ್ ಡ್ರೆಸ್ಸುಲೆನು ಪಾಡ್ನೆರ್ದವರಲ್ಲ ದೇಹಾಭಿಮಾನ ಬರ್ಪುಂಡು. ಪ್ರಶ್ನೆ: ಅದೃಷ್ಟುಡು ಶ್ರೇಷ್ಠ ಪದವಿ ಇಜ್ಜಿ ಬಂದಿತ್ತಂಡ ಜೋಕುಲು ವಾ ಪಾತ್ರೆಡು ಆಲಸ್ಯ ಮಲ್ಪೇರು. ಉತ್ತರ: ಬಾಬಾ ತಿರುಪೇರು ಜೋಕುಲೆ ತನ್ನ ಸುಧಾರಣೆಗಾದ ಚಾರ್ಟ್ ದಿವನ್ಲೆ ನೆನಪುದ ಚಾರ್ಟ್ ದೀಪನೆಟ್ಟು ಮಸ್ತ್ ಲಾಭ ಉಂಡು. ನೋಟ್ಬುಕ್ ಸದಾ ಕೈಟುಪ್ಪಡು ಪರಿಶೀಲನೆ ಮಲ್ತೊನ್ಲೆ ಬಾಬಾ ನಿಯತ ಸಮಯ ನೆನಪು ಮಲ್ತೆ. ಎನ್ನ ರಿಜಿಸ್ಟರ್ ಎಂಚುಂಡು, ದೈವಿ ನಡವಳಿಕೆ ಉಂಡೆ, ಕರ್ಮ ಮಲ್ತೊಂದು ಬಾಬನ ನೆನಪುಡುಂಡೆ, ನೆನಪುಡ್ದೆ ಪಾಪ ಭಸ್ಮಾಪುಂಡು, ಶ್ರೇಷ್ಠ ಅದೃಷ್ಟಾಪುಂಡು. ಗೀತೆ ಭೋಲನಾಥರ್ದಲ ಭಿನ್ನ. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲ್ನ ಕೈತಲು ಈ ಲಕ್ಷ್ಮೀನಾರಾಯಣರ್ನ ಚಿತ್ರ ಇಲ್ಲಲು ಖಂಡಿತ ಒಪ್ಪುಂಡು. ಇನ್ನೇನು ತೂದು ಖುಷಿ ಅವಡು ದಯಪಂಡ ಇಂದು ನಿಕಲ್ನ ವಿದ್ಯೆದ ಗುರಿ ಧ್ಯೇಯವಾದುಂಟು. ನಿಕಲು ತೆರಿಯೊಂದಾರೆ ಎಂಕುಲು ವಿದ್ಯಾರ್ಥಿ ಆದುಲ್ಲ ಬೊಕ್ಕ ಈಶ್ವರನೇ ಓದವೆರು. ಎಂಕುಲು ಇನ್ನೇನು ಓದುವ ಮಾತೆರೆಗಳಾದ್ದು ಇಂದೊಂಜೆ ಧ್ಯೇಯವಾದುಂಡು. ಇನ್ನೇನು ತೂವೊಂದು ಮಸ್ತ್ ಖುಷಿ ಅವಡು ಜೋಕುಲು ಕೀತೆಲ್ಲ ಕೇಂಡೇರು. ಬಾಬು ಮಸ್ತ್ ಭೋಲನಾಥ ಆದುಲ್ಲೇರು. ಕೆಲವೆರು ಶಂಕರನೇ ಭೋಲನಾಥ ಬಂದು ತೆರೆಯುವನೇರು. ఒక ಶಿವಶಂಕರನ ಒಂಜೇ ಮಲ್ತು ಬಿಡ್ಪೇರು. ನಿಕ್ಲಿತ್ತ ತೆರಿಯೊಂದಾರು ಶಿವೇ ಸರ್ವಶ್ರೇಷ್ಠ ಭಗವಂತ ಆದುಲ್ಲೇರು. ఒక ಶಂಕರ ದೇವತೆ ಆದುಲ್ಲೆ ಐದವರ ರಂಟು ಚಲ್ಲ ಒಂಜೆ ರೆಂಚೆ ಸಾಧ್ಯ. ಭಕ್ತರನ್ನ ರಕ್ಷಣೆ ಮಲ್ಪುನಕ್ಲು ಪನ್ಪುನೆಲ್ಲ ಸಹ ಗೀತೆರಿಕೆಂಡರು. ಅವಶ್ಯವಾದ ಭಕ್ತರಿಗೆ ಓವು ಆಪತ್ತುಲುಂಡು ಪಂದಾಡತ್ತೆ. ಪಂಚ ವಿಕಾರದ ಆಪತ್ತುಲು ಮಾತೆರ್ನ ನಿಂತುಂಡು. ಮಾತೆರ್ಲ ಭಕ್ತರಾದುಲ್ಲೇರು. ಏರೆಗ್ಲ ಜ್ಞಾನಿಲು ಬಂದು ಲೆಪ್ಪರೆ ಸಾಧ್ಯಜ್ಜಿ. ಜ್ಞಾನ ಬೊಕ್ಕ ಭಕ್ತಿ ಬೇತೆ ಬೇತೆಯಾದುಂಡು. ಎಂಚ ಶಿವನೇ ಬೇತೆ ಶಂಕರನೇ ಬೇತೆಯಾದುಲ್ಲೇರು. ಜ್ಞಾನ ತಿಕ್ಕಿ ಬೊಕ್ಕ ಭಕ್ತಿ ಪೂಜಿ ನಿಕುಲು ಸುಖ ಧಾಮದ ಮಾಲೀಕಾದುಪ್ಪರು. ಅರ್ಧ ಕಲ್ಪಗಾದ ಸದ್ಗತಿ ತಿಕ್ಕುಂಡು. ಒಂಜೆ ಸರಿ ನಿಕುಲು ಅರ್ಧಕಲ್ಪದ ಆಸ್ತಿಯನ್ನು ಪಡೆಯುವುದಿಲ್ಲರು. ತೂಪರು ಭಕ್ತರಿಗೆ ಏತೊಂಜಿ ಕಷ್ಟ ಉಂಡು. ಜ್ಞಾನವರ್ದು ನಿಕುಲು ದೇವತೆಯಾದ ಬಿಡ್ಪರು. ಐದು ಪಕ್ಕ ಮಾತ ಭಕ್ತರ್ನ ಕ್ಯೂ ಅಂತುಂಡು. ಪಂಡ ದುಃಖ ಹೆಚ್ಚಾಪುಂಡು. ಅಪ್ಪಗ ಬಾಬಾ ಬರ್ಪೇರು. ಬಾಬಾ ತೆರಿಪೇರು ಡ್ರಾಮಾನುಸಾರ ಎಂಚಿನ ಕಳೆದುಕೊಂಡು ಅವು ಕೂಡ ಪುನರಾವರ್ತನೆ ಆಪುಂಡು. ಕೂಡ ಭಕ್ತಿ ಶುರುವಾನಗ ವಾಮ ಮಾರ್ಗ ಶುರುವಾಪುಂಡು. ಪಂಡ ಪತಿತಾಪುನ ಮಾರ್ಗ ಐಟ್ಲ ನಂಬರ್ 1 ಕಾಮ ವಿಕಾರ ಆದುಂಡು. ಕಾಮದ ಮಿತ್ತಿ ಜಯ ಪಡೆಯರ್ಡ ನಿಕುಲು ಜಗತ್ತಿಗೆ ಜಯ ಪಡೆಪರು ಬಂದು ಇಂದೇ ಕಾದೆ ಪನುಡಾಪುಂಡು. ಅಕುಲ್ದಾನೆ ಜಯ ಪಡೆಪುಜಿರು. ರಾವಣ ರಾಜ್ಯಡು ವಿಕಾರಜ್ಜಂದೆ ಹೂವೆ ಶರೀರ ಜನ್ಮ ಪಡೆಪುಜಿ. ಸತ್ಯಗುಟು ರಾವಣ ರಾಜ್ಯನ ಇಜ್ಜಿ ಅಲ್ಪಲ ಒಂಜು ವೇಳೆ ರಾವಣ ಇತ್ತೆಂಡ ಭಗವಂತೆ ರಾಮರಾಜ್ಯನ ಸ್ಥಾಪನೆ ಮಲ್ತದೆ ಎಂಚಿನ ಮಲ್ತಲೆ ಕಾಂಡು. ಬಾಬಾಗೆ ಏತು ಚಿಂತೆ ಒಪ್ಪುಂಡು. ಎನ್ನ ಜೋಕುಲು ಸುಖಿಯಾದ ಉಪ್ಪಡು ಬಂದು ಏತೊಂಜಿ ಕಾಸು ಸಂಪಾದನೆ ಮಲ್ತದು ಜೋಕುಲೆ ಕೊರ್ಪೇರು. ಅನ್ನ ಮುಲ್ಪಂತವು ಸಾಧ್ಯಜ್ಜಿ ಇದು ದುಃಖದ ಪ್ರಪಂಚ ಆದುಂಡು. ಬೇಹದ್ದದ ಬಾಬಾ ತೆರಿಪೇರು ಅಲ್ಪನಿಕುಲು ಜನ್ಮ ಜನ್ಮಾಂತರದ್ದು ಸುಖನೆ ಭೋಗಿಸೊಂದು ಬರ್ಪರು. ಮಸ್ತ್ ಕಾಸು ತಿಕ್ಕುಲು 21 ಜನ್ಮಗಾದ ಅಲ್ಪ ಹೂವೆ ದುಃಖ ಒಪ್ಪುಜಿ. ಏರ್ಲ ದಿವಾಲಿಯಾದ ಒಪ್ಪುಜೇರು. ಪಾತೆರನು ಬುದ್ಧಿಡು ಧಾರಣೆ ಮಲ್ತೊಂದು ಆಂತರಿಕ ಖುಷಿ ತುಪ್ಪುಡು. ನಿಖಿಲ್ನ ಜ್ಞಾನ ಬೊಕ್ಕ ಯೋಗ ಮಾತಲ ಗುಪ್ತವಾದುಂಡು. ಸ್ಥೂಲ ಆಯುಧಲು ಇಂಚಿನ ಮಾತಲ ಇಜ್ಜಿ. ಬಾಬಾ ತೆರಿಪವರು ಇಂದು ಜ್ಞಾನ ಖಡ್ಗವಾದುಂಡು. ಇಂದಕ್ಕೆ ಆಕಲು ಸ್ಥೂಲ ಆಯುಧನು ಸಂಕೇತವಾದ ದೇವಿಯರಿಗೆ ತೋಚಿಪದೇರು. ಸಹಸ್ರನು ಓದುನಕುಲ್ಲ ಸಹ ಇಂದು ಜ್ಞಾನ ಖಡ್ಗವಾದುಂಡು ಪನ್ಪುನ ಪಾತಿರನು ಏಪಲ ಪನ್ಪುಜೇರು. ಇನ್ನೇನು ಬೇಹದ್ದದ ಬಾಬಾನಿ ತೆರಿಪದು ಕೊರ್ಪೇರು. ಶಕ್ತಿ ಸೇನೆ ಜಯ ಪಡೆಯಿಂದ ಬಂದಿತ್ತಂಡ ಅವಶ್ಯವಾದ ಹೂವು 5 ಲುಪ್ಪಡು ಬಂದು ಅಕುಲು ತೆರಿವೇರು. ಬಾಬಾ ಬತ್ತದಿಂದ ಮಾತ್ರ ತಪ್ಪುನು ತೆರಿಪೇರು. ಈ ನಿಕಲ್ನ ಪಾತಿರನು ಮಸ್ತ್ ಮನುಷ್ಯರು ಕೇನುವೇರು. ಕಡೆ ಕೊಂಜಿ ದಿನ ವಿದ್ವಾಂಸ ಪಂಡಿತರ್ಲ ಸಹ ಬರ್ಪೇರು.
ಬೇಹದ್ದದ ಬಾಬತ್ತೆ ನಿಗಲು ಜೋಕ್ಲು ಶ್ರೀಮತ ಲೆಕ್ಕ ನಡಪು ನೆಟ್ಟೆ ಕಲ್ಯಾಣ ಉಂಡು ಅಪಗನೆ ದೇಹಾಭಿಮಾನ ಕಲೆ ಉಂಡು ಆಯ್ನೇರ್ದವರ ಈಡೆಗೆ ಸಾಹುಕಾರ್ಯರು ಬರ್ಪುಜಿರು ಬಾಬಾ ತೆರಿಪೇರು ಜೋಕ್ಲೆ ದೇಹದ ಅಹಂಕಾರನು ಬುಡ್ಲೆ ಎಡ್ಡೆ ವಸ್ತ್ರಳದಲ ನಶೆಪ್ಪುಂಡು ನಿಕಲಿತ್ತೆ ವನವಾಸುಡುಲ್ಲರತ್ತೆ ಇತ್ತೆ ಮಾಮನ ಇಲ್ಲಗ ಪೋಪರು ಅಲ್ಪ ನಿಕ್ಲಿಗೆ ಮಸ್ತ್ ಆಭರಣ ಪಾಡುವರು ನಿಕ್ಲು ಮುಲ್ಪ ಮಸ್ತ್ ಫ್ಯಾಷನೇಬಲ್ ಡ್ರೆಸ್ನ ಪಾಡ್ರೆ ಬಲ್ಲಿ ಸಂಪೂರ್ಣ ಸಾಧಾರಣವಾದ ಪೊಡಾಪು ಏನ್ ಇಂಚಿನ ಕರ್ಮನು ಮಲ್ಪೆನೋ ಜೋಕುಲ ಸಹ ಸಾಧಾರಣವಾದ ಪೊಡಾಪುಂಡು ಇಜ್ಜಿ ಬಂದಿತ್ತನ ದೇಹಾಭಿಮಾನ ಬದುಗುಡು ಅವು ಮಸ್ತ್ ನಷ್ಟನುಂಡು ಮಲ್ಪನು ಎಂಕುಲಿತ್ತೆ ಮಾಮನ ಇಲ್ಲಗ ಪೋಡಾಪುಂಡು ಅಲ್ಪ ಎಂಕ್ಲಿಗೆ ಮಸ್ತ್ ಆಭರಣಲು ಪಂಡ ಬಂಗಾರ ತಿಕ್ಕುನು ಬಂದ ನಿಕುಲು ಜೋಕ್ಲಿ ತೆರಿದನು ಆಯ್ನಿರ್ದವರ ನಿಕುಲು ಮುಲ್ಪ ಹೆಚ್ಚ ಆಭರಣ ಪಾಡ್ಲೆಕ್ಕ ಹೆಚ್ಚಿ ಇತ್ತೆತ್ತೆ ಕಲ್ಲದನ್ನಲ ಮಸ್ತ್ ಎತ್ತಂಜಾಪುಂಡು ಕಲ್ವೇರು ಮಾರ್ಗ ಮತ್ಯೊಡೆ ಎತ್ತಂಜಿ ಲೂಟಿ ಮಲ್ತೊಂದು ಹೋಗ್ತಿರು ದಿನ ಪ್ರತಿದಿನ ಈ ಏರುಪೇಳೂರು ಹೆಚ್ಚ ಒಂದು ಹೋಗುಂಡು ಆಯ್ನಿರ್ದವರ ಬಾಬಾ ತೆರಿಪವೇರು ನಿಕ್ಲಿನ ಆತ್ಮ ಅಂದು ತೀರದು ಏನನ್ನು ನೆನಪು ಮಲ್ಪಲೆ ದೇಹಾಭಿಮಾನುಡು ಬನ್ನಗಲ ಬಾಬನು ಮರೆತು ಹೋಪರು ಈ ಪರಿಶ್ರಮ ಇತ್ತೇನೆ ಆಪುಂಡು ಬೊಕ್ಕ ಏಪಲ ಭಕ್ತಿ ಮಾರ್ಗೋಡು ಈ ಪರಿಶ್ರಮ ಒಪ್ಪುಜಿ ನಿಕುಲಿತ್ತೆ ಸಂಗಮಿಗೊಟ್ಟುಲ್ಲರು ಬಾಬಾ ಪುರುಷೋತ್ತಮ ಸಂಗಮಿಗೊಟ್ಟೆ ಬರ್ಪೇರು ಬಂದು ನಿಕಲೆತ್ತಿರಿದನು ಲಡೈಲ ಅವಶ್ಯವಾದಾಪುನು ಅನು ಬಾಂಬುನು ಜಾಸ್ತಿ ಆದ ತಯಾರು ಮಲ್ತೊಂದು ಉಪ್ಪಿರು ಇಂದು ಉಂದುದು ಪಾಡು ಬಂದ ನಿಕುಲು ಏತಾಂಡಲ ತರೆ ಹಾಲು ಮಲ್ಪಲ್ಲೆ ಅಂಡ ಉಂತುಚಿ ನಾಟಕಡು ನಿಗದಿ ಅದುಂಡು ತೆರಿಪಂಡಲ ತೆರಿಯುನು ಚೆರು ಸಾವು ಆವಡಾಪುಂಡು ಐದವರ ಎಂಚ ಉಂಟು ಅಕ್ಲಿಗ್ಲ ಅರ್ಥ ಹಾಕೊಂಡು ಆಂಡಲ ತಯಾರು ಮಲ್ಪನೆಯನ್ನು ಉಂತವು ಜೇರು ಡ್ರಾಮೋಡು ನಿಗದಿ ಅದುಂಡು ಯಾದವರು ಬೊಕ್ಕ ಕೌರವೇರು ಸಮಾಪ್ತಿ ಅವಡಾಪುಂಡು ಯಾದವರು ಯುರೋಪಿಯನ್ನರಾದುಲ್ಲಿರು ಅಕಲ್ ನಾವು ವಿಜ್ಞಾನದ ಅಭಿಮಾನ ಆದುಂಡು ಇಂದರದ ವಿನಾಶ ಆಪುಂಡು ಕಡೇಕು ಶಾಂತಿದ ಅಭಿಮಾನದ ಜಯ ಆಪುಂಡು ನಿಕ್ಲಿಗೆ ಶಾಂತಿದ ಅಭಿಮಾನಡೊಪ್ಪನೇನು ಕಲ್ಪ ಓಡಾಪುಂಡು ಬಾಬನ ನೆನಪು ಮಲ್ಪಲೆ ಡೆಡ್ ಸೈಲೆನ್ಸ್ ಯನಾತ್ಮ ಶರೀರದು ಭಿನ್ನಾದುಲ್ಲೆ ಶರೀರನು ಬುಡ್ರೆಗಾದ ಇಂಕ್ಲು ಪುರುಷಾರ್ಥ ಮಲ್ಪ ಈ ರೀತಿ ಶರೀರ ಬುಡ್ರೆಗಾದು ಈರು ಎಪಾಂಡಲ ಪುರುಷಾರ್ಥ ಮಲ್ಪೇರು ಇಡೀ ಪ್ರಪಂಚಡು ನಾಡೊಂದು ಬತ್ತದು ಹೇ ಆತ್ಮ ಈತೆ ಶರೀರನು ಬುರ್ದು ಪೋಡಾಪುಂಡು ಬಂದು ಎರಾಂಡಲ ಪನ್ಪೇರು ಪವಿತ್ರಾಲೆ ಇಜ್ಜಿ ಬಂದಿತ್ತನ್ನ ಶಿಕ್ಷಣ ಅನುಭವಿಸೋದಾಪುಂಡು ಶಿಕ್ಷೆನು ಏನು ಅನುಭವಿಸಿರು ಆತ್ಮ ಆ ಸಮಯದ ಸಾಕ್ಷಾತ್ಕಾರ ಆಪುಂಡು ನಿಕ್ಲು ಇಂಚಿಂಚಿನ ಪಾಪನು ಮಲ್ತದರು ಆಯ್ನಡ್ದವರ ಈ ಶಿಕ್ಷೆನ ಅನುಭವಿಸಿಲ್ಲ ಆ ಸಮಯದ ಮಸ್ತ್ ಬೇನೆ ಆಪುಂಡು ಇಂಚ ಜನ್ಮ ಜನ್ಮಾಂತರ ಶಿಕ್ಷೆ ಸೆಕೆಂಡ್ ತಿಕ್ಕುನು ಪನ್ಪುನ ಅನುಭವ ಆಪುಂಡು ಈತು ದುಃಖನು ಭೋಗಿಸೇರಡ ಬಾಕಿ ಸುಖದ ಬ್ಯಾಲೆನ್ಸ್ ಇತ್ತಿಲೆ ಕಾಂಡೆ ಅವ ತಿರುಪೇರಿತ್ತೆ ಓವಿಯೇ ಪಾಪಕರ್ಮ ಮಲ್ಪೊಡ್ಚಿ ತಮ್ಮ ರಿಜಿಸ್ಟರ್ ದೀವನ್ಲಿ ಪ್ರತಿಯೊಂದು ಶಾಲೆಯ ವಿದ್ಯಾರ್ಥಿಗಳ ಚಲನದ ರಿಜಿಸ್ಟರ್ ದೀಪಿರುತ್ತೆ ಶಿಕ್ಷಣ ಮಂತ್ರಿಗಳ ಸಹ ಪನ್ಪಿರು ಭಾರತದ ನಡವಳಿಕೆ ಸರಿ ಇಜ್ಜಿ ಬಂದು ಅಪಗ ತಿರುಪಲೆ ಎಂಕುಲಿ ಲಕ್ಷ್ಮೀನಾರಾಯಣರ್ನ ತರಹ ಗುಣಕುಲೇನ್ ಕಲ್ಪವ ಈ ಲಕ್ಷ್ಮೀನಾರಾಯಣರ್ನ ಚಿತ್ರ ಸದಾ ನೆನಪು ಪಡೆದು ಗುರಿಧ್ಯೇಯವಾದುಂಡು ಎಂಕುಲು ಈ ರೀತಿಯಪ್ಪ ಈ ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ಸ್ಥಾಪನೆಯನ್ನು ಶ್ರೀಮತದ ಅನುಸಾರ ಎಂಕುಲು ಮಲ್ತೊಂದಿಲ್ಲ ಮುಲ್ಪ ಚಲನವಲನೆ ಸುಧಾರಣೆ ಮಲ್ಪಡಾಪುಂಡು ನಿಖಲ್ ನಾವು ಮುಲ್ಪ ಕಚೇರಿ ನಡಪುಂಡು ಮಾತಾ ಸೇವಾ ಕೇಂದ್ರಡು ಜೋಕುಲು ಕಚೇರಿ ನಡಪುಂಡು ಚಾರ್ಟ್ ದಿಲೆ ಬಂದು ಪ್ರತಿನಿತ್ಯಲ ಬನ್ಲೆ ಅಪಗ ಸುಧಾರಣೆಯಾಪುಂಡು ಅದೃಷ್ಟೋಡು ಇಜ್ಜಿ ಬಂದಿತ್ತಂಡಾಕಲು ಇಂದೆಟ್ಟು ಆಲಸ್ಯ ಮಲ್ಪೇರು ಅಂಡ ಚಾರ್ಟ್ ದೀಪನವು ಮಸ್ತು ಎಡ್ಡೆವು ನಿಖಲು ತೆರಿಯುಂದರು ಎಂಕ್ಲು 84 ಜನ್ಮದ ಚಕ್ರವನ್ನು ತೆರಿವು ನೀಡ್ತವರಣಿ ಚಕ್ರವರ್ತಿ ರಾಜರಾದ ಬಿಳಪ್ಪ ಈತ ಸಹಜವಾದುಂಡು ಬೊಕ ಪವಿತ್ರರ್ಲ ಆವಡಾಪುಂಡು ನೆನಪುದ ಯಾತ್ರೆದ ಚಾರ್ಟಂದಿಲಿನಟ್ಟು ನಿಕ್ಲಿಗೆ ಮಸ್ತ್ ಲಾಭ ಉಂಡು ನೋಟ್ಬುಕ್ ದೀಜಿ ಬಂದಿತ್ತಂಡ ಬಾಬನು ನೆನಪು ಮಲ್ತಿಜಿ ಬಂದ ತೆರಿವಲ್ಲಿ ಸದಾ ನೋಟ್ಬುಕ್ ಕೈಟುಪ್ಪಡು ತನ್ನ ಚಾರ್ಟ್ ತೂವಲ್ಲ ಏತು ಸಮಯ ಬಾಬನು ನೆನಪು ಮಲ್ಪಂದೆ ಪಾಪ ಕಲೆಯರೆ ಸಾಧ್ಯ ಇಚ್ಚಿ ಪಾಪನ್ ದೆಪ್ಪರೆ ವಸ್ತುನು ಚಿಮ್ದೆನ್ನೇನು ಪಾಡು ಇರುತ್ತೆ ಪಂಡ ಮಣ್ಣನು ದೆಪ್ಪರೆ ವಸ್ತುಗು ಚಿಮ್ದೆನ್ನೇನು ಪಾಡು ಇರುತ್ತೆ ಕರ್ಮ ಮಲ್ತೊಂದುಲ ಬಾಬನು ನೆನಪು ಮಲ್ಪಡಾಪನು ಅಪಗ ಪುರುಷಾರ್ಥದ ಫಲ ತಿಕ್ಕೊಂಡು ಪರಿಶ್ರಮ ಇಜ್ಜತ್ತೆ ಪಂಡ ಪರಿಶ್ರಮ ಉಂಡತ್ತೆ
ಕೇವಲ ಅಂಚೆನೆ ತರತಮಿತ್ತು ಕಿರೀಟವನ್ನು ದೀದು ಬಿಡ್ಪೇರು. ಬಾಬಾ ಇದು ಶ್ರೇಷ್ಠ ಪದವಿಯನ್ನು ಕೊರ್ಪೇರಂದಿತ್ತಂಡ ಒಂದ್ಯಾಂಡಲ ಪರಿಶ್ರಮ ಮಲ್ಪೊಡಾಪನು. ಇಂದೆಟ್ಟು ಕೈಕಾರದ್ದು ಎಂಚಿನೆಲ್ಲ ಮಲ್ಪೊಡು ಬಂದಿಜ್ಜಿ ವಿದ್ಯೆ ಸಂಪೂರ್ಣ ಸಹಜವಾದವು. ನಿಗಳ ಬುದ್ಧಿಡುಂಡು ಎಂಕ್ಲು ಶಿವ ಬಾಬರ್ದು ಬ್ರಹ್ಮನ ಮೂಲಕ ಏತು ಶ್ರೇಷ್ಠ ಪದವಿ ಶ್ರೇಷ್ಠ ಆವಂದುಲ್ಲ. ಐದವರ ಓಟಿಗೆ ಪೋಂಡಲ ಸಹ ಬ್ಯಾಡ್ಜಿ ಪಾಡೊನ್ಲೆ ತೆರಿಪದು ಕೊರ್ಲೆ. ವಾಸ್ತವಡಿಂದು ರಾಷ್ಟ್ರ ಲಾಂಛನವಾದುಂಡು ತಿರಿಪೋನೆಟ್ಲ ಮಸ್ತ್ ಘನತೆಪ್ಪೋಡು ಮಸ್ತ್ ಮಧುರ ತೆರೆದು ತೆರಿಪೋಡಾಪುಂಡು. ರಾಷ್ಟ್ರ ಲಾಂಛನದ ಬಗ್ಗೆಲ್ಲ ತೆರಿಪೋಡು. ಪ್ರೀತಿ ಬುದ್ಧಿ ಬೊಕ್ಕ ವಿಪರೀತ ಬುದ್ಧಿ ದಕ್ಕಲು ಬಂದು ಏರಿಗೆ ಪನೋಡಾಪುಂಡು. ನಿಗಳು ತೆರಿಯೊಂದರ ಲೌಕಿಕ ಅಪ್ಪಗ ಭಗವಂತೆ ಬಂದು ಪನ್ಪುಜೇರು ಅಂಚಂದು ಬೇಹದ್ದದ ಬಾಬಾ ಪತಿತ ಪಾವನ ಸುಖದ ಸಾಗರ ಅದುಲ್ಲೆ. ಅರೆರ್ದೆ ಮಸ್ತ್ ಸುಖ ತಿಕ್ಕುಡು ಜ್ಞಾನದ ಅಜ್ಞಾನ ಕಾಲೋಡು ಅಪ್ಪ ಅಮ್ಮ ಸುಖ ಕೊರ್ಪೇರು. ಮಾಮನ ಇಲ್ಲಾಗ ಕಡಪುರೆಂದು ತೆರಿಯುನೇರು ನಿಖಲ್ ನಾವು ಇಂದು ಬೇಹದ್ದದ ಮಾಮನ ಇಲ್ಲಾದುಂಡು. ಅವು ಹದ್ದದಾದುಂಡು ಆ ಅಪ್ಪ ಅಮ್ಮ ಹೆಚ್ಚ ಪಂಡ 5-7 ಲಕ್ಷ ಕೋಟಿನ ಕೊರಲು ಅಂಡ ಮುಲ್ಪ ಬಾಬಾ ನಿಕ್ಲೆಗ್ ಪದಮಾ ಪತಿಯಾದು ಆಪುನಂಚಿನ ಜೋಕುಲು ಪಂದ ಪುದರ್ದೀತೇರು. ಸತ್ಯೋಗಟಂತು ಕಾಸದ ಪಾತ್ರನೆ ಒಪ್ಪುಜಿ ಮಾತಲ ತಿಕ್ಕುನು ಮಸ್ತ್ ಎಡ್ಡೆಡ್ಡೆ ಮಹಲುಲು ಒಪ್ಪುಂಡು. ಜನ್ಮ ಜನ್ಮಾಂತರಗಾದ ನಿಕಲೆಗು ಮಹಲುಲು ತಿಕ್ಕುಂಡು ಸುಧಾಮನ ಉದಾಹರಣೆ ಉಂಡತ್ತೆ. ಪುಂಡಿ ಬಜ್ಜಿಲದ ಪಾತೆರನು ಕೇಳ್ನೆಡ್ದವರ ಮುಲ್ಪಲ ಸಹ ದೆತೊಂದು ಬರ್ಪೇರು. ಅಂಡ ಕೇವಲ ಬಜಿಲ್ನ ತಿಂದ್ರೆ ಸಾಧ್ಯ ಜಾಯ್ನೆಡ್ದವರ ಐತ ಜೊತೆ ಕೆಲವೊಂಜಿ ಮಸಾಲೆ ಪದಾರ್ಥನ ದೆತೊಂದು ಬರ್ಪೇರು. ಏತು ಪ್ರೀತಿರ್ದು ಕನಪೇರು. ಬಾಬಾ ಎಂಗ್ಲೆಗ್ ಜನ್ಮ ಜನ್ಮಾಂತರಗಾದು ಕೊರ್ಪೇರು ಆಯ್ನೆಡ್ದವರ ದಾತ ಪಂದು ಪನೋಡಾಪನು. ಭಕ್ತಿ ಮಾರ್ಗೋಡು ನಿಕ್ಲು ಈಶ್ವರಾರ್ಥವಾದ ಕೊರಿಯರ್ಡ ನನಜಿ ಜನ್ಮಡು ಅಲ್ಪಕಾಲಗಾದು ತಿಕ್ಕೊಂಡು. ಕೆಲವರು ಬಡವರಿಗೂ ಕೊರ್ಪೇರು ಕಾಲೇಜೆಲ್ಲ ಕಟ್ಟವಿರಂದಿತ್ತನ್ನ ನನಜಿ ಜನ್ಮಡು ವಿದ್ಯಾದಾನ ತಿಕ್ಕೊಂಡು. ಧರ್ಮಶಾಲೆ ಕಟ್ಟ ಎರಡ ಇಲ್ಲು ತಿಕ್ಕೊಂಡು ದಯಪಂಡ ಧರ್ಮಶಾಲೆಡು ಮಸ್ತ್ ಜನ ಬತ್ತು ಸುಖ ಪಡೆಪೇರು. ಮುಲ್ಪಾಂಡ ಜನ್ಮ ಜನ್ಮಾಂತರದ ಪಾತೆರಾದುಂಡು ನಿಕ್ಲೆ ತೆರಿದು ಶಿವ ಬಾಬಾಗು ಎಂಕುಲು ಇಂಚಿನೆನೆ ಕೊರಿಯರ್ನಲು ಸಹಾಯನ ಎಂಕ್ಲೆಗಾದ ಉಪಯೋಗ ಮಲ್ಪೇರು. ತಮ್ಮ ಕೈತಲು ದೇವನು ಜೇರು ಬ್ರಹ್ಮ ಒಬ್ಬ ಸಹ ಪನ್ಪೇರು. ಮಾತೆಲ್ಲ ಕೊರ್ದು ಗುಡಿ ಎರಡ ವಿಶ್ವದ ಮಾಲೀಕಾಪುರ ವಿನಾಶದ ಸಾಕ್ಷಾತ್ಕರಣ ಮಲ್ಪೈರು ರಾಜಧಾನಿದ ಸಾಕ್ಷಾತ್ಕರಣ ಮಲ್ಪೈರಾತೆ. ಓಹೋ ಬಾಬಾ ಎಂಕ್ಲೇನು ವಿಶ್ವದ ಮಾಲೀಕಾದು ಮಲ್ಪೇರು ಪಂದು ಬೇರೆಗೆ ನಶೆ ಹಿಡಿದು ಬಿಡ್ತನು. ಅರ್ಜುನಾಗ ಸಾಕ್ಷಾತ್ಕಾರ ಮಲ್ಪೇರು ಪಂದು ಗೀತೆ ಎಡ್ಲ ಉಂಡು. ಏನನ್ನು ನೆನಪು ಮಲ್ತೆರಡ ನಿಕಲು ಈ ರೀತಿಯಪ್ಪ ಪಂದು ಬಾಬಾ ಬೇರೆಗೆ ಪಂಡ ಬ್ರಹ್ಮ ಹಬ್ಬಗ ಪಂಡೇರು. ವಿನಾಶದ ಬೊಕ್ಕ ಸ್ಥಾಪನೆದ ಸಾಕ್ಷಾತ್ಕಾರ ಮಲ್ಪೇರು. ಅಪ್ಪಗ ಬೇರೆಗ್ಲ ಸಹ ಕುಶಿತ ನಸೆ ಇರುಂಡು. ಡ್ರಾಮುಡಿ ಪಾತ್ರ ಇತ್ತರು ಭಗೀರಥನೆ ಈರ್ಲಾ ತೆರಿಯೊಂದಿಜೇರು. ಆಯ್ನೆಡ್ದವರ ನಿಕಲು ಜೋಕ್ಲಿಗೆ ಈ ಗುರಿ ಧ್ಯೇಯ ಬುದ್ಧಿ ಡುಪ್ಪೋಡು ಎಂಕುಲು ಈ ರೀತಿಯಪ್ಪ ಏತು ಪುರುಷಾರ್ಥ ಮಲ್ಪರೋ ಆತು ಶ್ರೇಷ್ಠ ಪದವಿಯನ್ನು ಪಡೆಪರು. ಫಾಲೋ ಫಾದರ್ ಒಂದು ಗಾಯನ ಉಂಡು. ಇಂದು ಈ ಸಮಯದ ಪಾತೆರಾದುಂಡು ಯಾನು ಆ ಸಲಹೆ ಕೊರ್ಪೆನೋ ಐತಲೆಕನೆ ಫಾಲೋ ಮಲ್ಪಲೆ ಬಂದು ಬೇಹದ್ದದ ಬಾಬಾ ತಿಳಿಪವರು. ಬೇರೆ ಎಂಚಿನ ಮಲ್ತೆರೋ ಐನ್ ತೆರಿಪವರು. ಅರೆಗೆ ಸೌದಾಗಾರ ರತ್ನಾಗಾರ ಜಾದೂಗಾರ ಬಂದು ಪಂಪಿರುತ್ತೆ. ಈ ಬಾಬಾ ಅಂತೂ ಆಕಸ್ಮಿಕವಾದ ಮಾತೆಲ್ಲ ಬುಡ್ದು ಬಿಡಿಯರು. ಸುರುಕು ಆ ಸ್ಥೂಲ ರತ್ನದ ವ್ಯಾಪಾರಿಯಾದಿತ್ಯರಿತ್ತೆ ಈ ಅವಿನಾಶಿ ಜ್ಞಾನ ರತ್ನದ ವ್ಯಾಪಾರಿಯಾಯಿರು. ನರಕನು ಸ್ವರ್ಗವಾದ ಮಲ್ಪನೋ ಏತು ಮಲ್ಲ ಜಾದುವಾದುಂಡು. ಕೂಡ ವ್ಯಾಪಾರಿಲಾದುಲ್ಲೇರು ಜೋಕ್ಲೆಗೆ ಏತ್ ಎಡ್ಡು ವ್ಯಾಪಾರ ಮಲ್ಪವೇರು. ಪರತ್ ಮಾತೆಲ್ಲ ದೆತ್ತೊಂದು ಮಹಲ್ನು ಕೊರ್ಪೇರು. ಏತಿ ಎಡ್ಡೆ ಸಂಪಾದನೆ ಮಲ್ಪವನಾರಾದುಲ್ಲೇರು. ವೈಡೂರ್ಯದ ವ್ಯಾಪಾರಡ್ಲ ಈ ರೀತಿಯ ಪುಂಡು. ಕೆಲವರು ಅಮೇರಿಕನ್ ಗ್ರಾಹಕರು ಬರ್ಪೇರಂದಿತ್ತಂಡ ಅಕ್ಲೇರ್ದು ₹100 ವಸ್ತುಗೂ 500 ಅತ್ತಂಡ ₹1000 ದೇತೊನಿರು. ಅಕ್ಲೇರ್ದು ಮಸ್ತ್ ಕಾಸನ್ನು ದೇತೊನಿರು. ನಿಕಲ್ನ ಕೈತಲಂತೂ ಮಾತೆರ್ದಲ ಪರತು ವಸ್ತು ಪ್ರಾಚೀನ ಯೋಗ ಆದುಂಡು. ನಿಕಲಿಗಿತ್ತೆ ಭೋಲಾನಾಥ ಬಾಬಾ ತಿಕ್ಕದೇರು ಏದು ಭೋಲ ಆದುಲ್ಲೇರು. ನಿಕ್ಲೇನು ವಾ ತರಹ ಮಲ್ತದು ಕೊಡ್ಪೇರು. ನಿಕಲ್ನ ಕೈತಲು ಉಪ್ಪುನ ಕೆಲಸಗೂ ಬರಂದೆ ಉಪ್ಪುನೇನು ದೇತೊಂದು ನಿಕಲೇನು 21 ಜನ್ಮಗಾದ ರೀತಿ ಮಲ್ತದು ಕೊಡ್ಪೇರು. ಪನ್ಪೇನು ಮನುಷ್ಯರಿಗೆ ದಾಲ ತೆರೆದಿಸಿ ಭೋಲನಾಥ ಎಂದೇನು ಕೊರಿಯರು ಬಂದು ಕೆಲವೊಂದ್ಸರಿ ಪನ್ಪೇರು. ನನ ಕೆಲವೊಂದ್ಸರಿ ಜಗದಂಬೆ ಕೊರಿಯರು ಗುರುಕುಲು ಕೊರಿಯರು ಬಂದು ಪನ್ಪೇರು. ಮುಲ್ಪಂತು ವಿದ್ಯೆಯಾದುಂಡು. ನಿಕ್ಲು ಈಶ್ವರ್ಯ ಪಾಠೋಡೋಕುಲ್ದಾರು ಪಾಠಶಾಲೆಡು. ಗೀತೆಗೆ ಈಶ್ವರ್ಯ ಪಾಠಶಾಲೆ ಬಂದು ಪನ್ಪೇರು. ಗೀತೆಡು ಭಗವನ್ ವಾಚ ಉಂಡು.
ಅಂಡ ಭಗವಂತೆ ಪಂದು ಏರೆಗೆ ಪನೋಡ ಅಪ್ಪನ ಪನ್ಪನವು ಏರೆಗಳ ಗೊತ್ತಿಚ್ಚು ಪರಮಪಿತ ಪರಮಾತ್ಮನ ತೆರಿಯೊಂದರ ಪಂದು ಎರಡಾಂಡಲ ಪ್ರಶ್ನೆ ಮಲ್ಪಲೆ ಏರೆಗಳ ಗೊತ್ತಿಚ್ಚು ಬಾಬಾ ಪೂತೋಟದ ಮಾಲಿಕಾದುಲ್ಲೇರು ನಿಕ್ಲೇನು ಮುಲ್ಲುಡ್ದು ಪೂವಾದು ಮಲ್ತೊಂದುಲ್ಲೇರು ಸತ್ಯಯುಗಕ್ಕೂ ಅಲ್ಲಾನ ಪೂತೋಟ ಪಂದು ಪನ್ಪೇರು ಯುರೋಪಿಯನ್ನೆರ್ಲ ಸಹ ಪ್ಯಾರಡೈಸ್ ಪಂದು ಪನ್ಪೇರು ಅವಶ್ಯವಾದ ಭಾರತ ಪರಿಸ್ಥಾನವಾದಿತ್ತು ಈತೆ ಸ್ಮಶಾನ ಎರಡು ಕುಡಾನಿಕಲು ಆ ಸ್ವರ್ಗದ ಮಾಲಿಕಾಪರು ಬಾಬಾ ಜಿತ್ತು ಇತ್ತಿನಕ್ಲೇನೆ ಜಾಗೃತ ಮಂತೊಂದುಲ್ಲೇರು ಇದೆಲ್ಲ ಸಹ ನಂಬರವರ ಪುರುಷಾರ್ಥದ ಅನುಸಾರ ನಿಕ್ಲು ತೆರೆಯೊಂದರ ಏರು ಜಾಗೃತ ಆದುಪ್ಪಿರು ಹಾಕಲು ಬೇತೆಕ್ಲಿನ ಜಾಗೃತ ಮಲ್ಪೇರು ಒಜ್ಜು ವೇಳೆ ಜಾಗೃತ ಮಲ್ಪುಜಿ ಬಂದಿತ್ತಂದ ತಾನೇ ಜಾಗೃತ ಆದುಪ್ಪುಜೇರು ಬಂದರ್ಥ ಐನದವರ ಬಾಬಾ ತೆರಿಪೋರು ಈ ಪದ್ಯಲ್ಲ ಸಹ ಡ್ರಾಮುಂಡು ನಿಗದಿಯಾದುಂಡು ಕೆಲವು ಪದ್ಯಲು ಮಸ್ತಿ ಎಡ್ಡೆ ಆದುಂಡು ನಿಕ್ಲೆ ಬೇಜಾರಾನಾಗೆ ಈ ಪದ್ಯನು ಕೇನ್ಲೆ ಅಪಗ ಖುಷಿಟ್ಟು ಬತ್ತದು ಬಿಡ್ಪಾರು ರಾತ್ರಿದ ಪ್ರಯಾಣಿಕೆನೆ ಸುಸ್ತ ಒರ್ಚಿ ಈ ಪದ್ಯಲ ಸಹ ಎಡ್ಡೆ ಆದುಂಡು ಈ ರಾತ್ರಿ ಮುಕ್ತಾಯ ಅಪ್ಪುಂಡು ಏತು ಭಕ್ತಿ ಮಲ್ಪನೋ ಆತು ಬೇಗನೆ ಭಗವಂತಿ ತಿಕ್ಕು ಪಂದು ಮನುಷ್ಯರು ತಿಳಿಯರು ಹನುಮಂತೆ ಮುಂಚಿನಕಲ ಸಾಕ್ಷಾತ್ಕಾರ ವಾಂಡ್ ಪಂದಿತ್ತನ್ನ ಭಗವಂತಿ ತಿಕ್ಕದು ಬಿಡಿಯರು ಪಂದು ತಿಳಿಯರು ಅಂಡ ಬಾಬಾ ತೆರಿಪೋರು ಈ ಸಾಕ್ಷಾತ್ಕಾರ ಅಂಚಿನ ಮಾತಲ ಡ್ರಾಮಡು ನಿಗದಿಯಾದುಂಡು ವಾ ಭಾವನೆಯನ್ನು ದೀವನೂರು ಆಯ್ತ ಸಾಕ್ಷಾತ್ಕಾರ ಅದು ಬಿಡ್ಕೊಂಡು ಅಂಡ ಈ ರೀತಿ ಎರ್ಲ ಆಪುಜಿರು ಬಾಬಾ ತಿರುಪದಿರು ಈ ಬ್ಯಾಡ್ಜನ್ನು ಮಾತೆಲ್ಲ ಪಾಡೋನ್ಲೆ ಬೇತೆ ಬೇತೆ ಪ್ರಕಾರದ ಬ್ಯಾಡ್ಜುಲು ತಯಾರಾದುಂಡು ತಿರುಪತಿ ಕೊರ್ರೆಗಾದಲ್ಲ ಇದು ಮಸ್ತಿ ಎಡ್ಡೆ ಅದನ್ನು ನಿಗಲು ಆತ್ಮಿಕ ಸೈನಿಕರಾದುಲ್ಲರತ್ತೆ ಸೈನಿಕರಿಗೆ ಏಪಲ ತಮ್ಮ ಮುದ್ರೆ ಉಪ್ಪುಂಡು ನಿಕಲು ಜೋಕುಲಿಗಳ ಸಹ ಈ ಬ್ಯಾಡ್ಜ್ ಉಪ್ಪುನಗ ಎಂಕುಲು ಈ ರೀತಿ ಆವಂದುಲ್ಲ ಎಂಕುಲು ವಿದ್ಯಾರ್ಥಿ ಆದುಲ್ಲ ಬಾಬಾ ಎಂಕುಲೇನು ಮನುಷ್ಯರ ದೇವತೆಯಾದ ಮಲ್ತುದುಲ್ಲೇರು ಪಂದು ನಶಪ್ಪು ಮನುಷ್ಯರು ದೇವತೆಲ್ನ ಪೂಜೆ ಮಲ್ಪಿರು ದೇವತೆಲ್ನ ಪೂಜೆ ಮಲ್ಪಿಸಿರು ಮುಲ್ಪ ಮನುಷ್ಯರೇ ದೇವತೆಲ್ನ ಪೂಜೆ ಮಲ್ಪಿರು ದೇಪಂಡ ಆಕಲು ಶ್ರೇಷ್ಠ ಆದುಲ್ಲೇರು ಎಡ್ಡೆ ವಿಷಯ ಮಥುರಾತಿ ಮಥುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜೆ ಬುದ್ಧಿಡು ಸದಾ ತಮ್ಮ ಗುರಿದ್ದೇನು ನೆನಪು ದೀವನಡಾಪನು ಲಕ್ಷ್ಮೀನಾರಾಯಣರ್ನ ಚಿತ್ರ ಸದಾ ನೆನಪುಪ್ಪಡು ಎಂಕುಲು ಈ ರೀತಿಯರೆ ಓದೊಂದುಲ್ಲ ಎಂಕುಲಿತ್ತ ಈಶ್ವರನ ವಿದ್ಯಾರ್ಥಿ ಅದುಲ್ಲ ಪನ್ಪನ ಖುಷಿಟುಪ್ಪಲೆ ರಡ್ಡು ತಮ್ಮ ಪರತ್ತು ಕೆಲಸಗು ಬರಂದಿನ ಪುಂಡಿ ಭಜಲ್ನು ಕೊರ್ದು ಮಹಲ್ನು ಪಡೆಹುಡಾಪನು ಬ್ರಹ್ಮ ಬಾಬನ್ ಫಾಲೋ ಮಲ್ಪಲೆ ಅವಿನಾಶಿ ಜ್ಞಾನ ರತ್ನದ ವ್ಯಾಪಾರಿ ಅವಡಾಪನು ವರದಾನ ನಿಶ್ಚಯದ ಆಧಾರದ ಮಿತ್ತಿ ವಿಜಯ ರತ್ನಾಲೆ ಸರ್ವರ್ನ ಪ್ರತಿ ಮಾಸ್ಟರ್ ಆಶ್ರಯದಾತ ಭಾವ ನಿಶ್ಚಯ ಬುದ್ಧಿ ಜೋಕುಲು ವಿಜಯ ಅದುಪ್ಪನ ಕಾರಣ ಸದಾ ಖುಷಿಟ್ಟು ನರ್ತನ ಮಲ್ಪೇರು ಅಕುಲು ತಮ್ಮ ವಿಜಯದ ವರ್ಣನೆ ಮಲ್ಪುಜೇರು ಅಂಡ ವಿಜಯಿನ ಕಾರಣಕಲು ಬೇತೆಕ್ಲಿಗಳ ಸಹ ಸಾಹಸನು ಜಾಸ್ತಿ ಮಲ್ಪೋರು ಏರನ್ಲ ತಿರ್ತಿಗು ಬೂರನ್ ಲೆಕ್ಕ ಪಂಡ ಬೂರು ಲೆಕ್ಕ ಅಂತಿನ ಕೆಲಸ ಮಲ್ಪುಜೇರು ಅಂಡ ಬಾಬಾ ಸಮಾನ ಮಾಸ್ಟರ್ ಆಶ್ರಯದಾತ ಆದ್ಪೇರು ಪಂಡ ತಿರ್ತಿಗು ಬೂರ್ದುಪ್ಪನಕ್ಲೇನು ಮಿತ್ತದಿರ್ಪೇರು ವ್ಯರ್ಥೊರ್ದು ಸದಾ ದೂರ ಒಪ್ಪೇರು ವ್ಯರ್ಥೊರ್ದು ದೂರ ಪೋಪುನವೈ ವಿಜಯ ಆದುಪ್ಪನೆ ಆದ ಈ ರೀತಿದ ವಿಜಯ ಜೋಕುಲು ಸರ್ವರಿಗಳ ಮಾಸ್ಟರ್ ಆಶ್ರಯದಾತ ಆದ ಬಿಡ್ಪೇರು ಸ್ಲೋಗನ್ ನಿಸ್ವಾರ್ಥ ಬಕ್ಕ ನಿರ್ವಿಕಲ್ಪ ಸ್ಥಿತಿ ಇರ್ದು ಸೇವೆ ಮಲ್ಪನಂಚಿನ ಕುಲೆ ಸಫಲತಾ ಮೂರ್ತಿ ಅವ್ಯಕ್ತ ಸೂಚನೆ ಸ್ವಯಂನ ಬಕ್ಕ ಸರ್ವೇರ್ನ ಪ್ರತಿ ಮನಸ್ಸ ಮೂಲಕ ಯೋಗದ ಶಕ್ತಿದ ಪ್ರಯೋಗ ಮಲ್ಪೆ ಯೋಗದ ಪ್ರಯೋಗ ಮಲ್ಪೆರೆ ದೃಷ್ಟಿ ವೃತ್ತಿ ಇಡ್ಲ ಪವಿತ್ರತೆಯನ್ನು ಅಂಡರ್ಲೈನ್ ಮಲ್ಪೆ ಮೂಲ ಫೌಂಡೇಶನ್ ತಮ್ಮ ಸಂಕಲ್ಪನು ಶುದ್ಧ ಜ್ಞಾನ ಸ್ವರೂಪ ಶಕ್ತಿದ ಸ್ವರೂಪ ಅದು ಮಲ್ಪಲೆ ಹೂವೇ ಏತೆ ತಿರುಗೊಂದುಪ್ಪುನ ಚಿಂತಿತಾಪನಂಚಿನ ದುಃಖದ ಅಲೆಕುಲು ಬರಡು ಖುಷಿಟುಪ್ಪುನವು ಅಸಂಭವ ಪಂದು ತೆರಿವೇರು ಅಂಡ ನಿಖಿಲ ಎದುರು ಬರೊಂದಿತ್ತಿ ಲೆಕ್ಕನೆ ನಿಖಿಲ ಮೂರ್ತ ನಿಖಿಲ ವೃತ್ತಿ ನಿಖಿಲ ದೃಷ್ಟಿ ಆತ್ಮನು ಪರಿವರ್ತನೆ ಮಾಡ್ತಬಿಡ್ತು ಇಂದೇ ಯೋಗದ ಪ್ರಯೋಗ ಚ ಓಂ ಶ